ಎನ್ನಂಚಿತ್ತಿನ ಮಂಡ್ಯದಗುಲು ಏರ್ಲ ಉಲ್ಲೇರ? ಅಪಂಡ ಎನ್ನದಾಲ ತಪ್ಪತ್ತು. ಬನ್ಸ್ಗ್ ಕೊಡ ರೆಡಿ ಮಲ್ತುದಿತ್ತೈತೆ ಇನಿ. Hello guys. Hello guys, hello guys. Hell onion egg bonda ಬಂದು. ಗುಡ್ ಮಾರ್ನಿಂಗ್ ಮಾಡ್ತೀರ. ಯಾನಿತ್ತೆ ನೀರು ಚಾಲು ಮಲ್ಪರೆ ಬೈದೀನಿ. ಒಂಜಿ ಮೈಲ್ ದೂರೊಡೆಂಕಲ್ ನೀರ್ದ ಕನೆಕ್ಷನ್ ಆತೆ. ಅಲೆ ಸೆಡ್ಗೆ ಬೈದಾಯ್ತು ಕುಲೋಂದೆ. ನಾನು ಅಗುಲು ಕಾಲ್ ಮಲ್ಪೊಡು ಎಂಕ್. ಕಾಲ್ ಬತ್ತಿ ಬೊಕ್ಕ ಬಂದ್ ಮಲ್ತುದು ಪೋಪುನು. ದುಂಬು ಬರೊಂದಿತ್ತಿಜಿ, ಪೋಡಿಗೆ ಆವೊಂತುಂಡು ಒರ್ತಿಗೆ ಬರ್ರೆಗ್. ಇತ್ತೆ ದಾಲ ಪೋಡಿಗೆ ಇಜ್ಜಿ, ಬರ್ಪೆ ಒರ್ತಿಗೆ. ಎನ್ನಂಚಿತ್ತಿನ ಮಂಡ್ಯದಗುಲು ಏರ್ಲ ಉಲ್ಲೇರ? ಯಾನ್ ಖಾಲಿ ಆನ್ ಮಲ್ತುದು ಬಟನ್ ಆನ್ ಮಲ್ದಿನ ಇಜ್ಜಿ, ಮಣಿ ಪಂದೆ ಕುಲೋಂದಿನಿ. ಯಾನ್ ನೀರು ಪೋವೊಂದುಂಡೇ ಪಂದ್ ಅರ್ಥ. ಅಗುಲು ಅವ್ಲು ವೇಟ್ ಮಲ್ಪುಂಗೆ, ಮೊಲ್ಲ ದಾನಿ ಮೋಲ್ ದಾನಿ ನೀರು ಪಾಡ್ದು ಜೋಲು, ನೀರು ಪಾಡ್ದು ಜೋಲು ಪಂದ್. ಬೊಕ ಎನ್ನಮ್ಮ ಗೊತ್ತಾನ್ಗೆ ಪಂಡ ಗೊತ್ತುಂಡು ಎನ್ನ ಬ್ರೈನ್ ಎಂಚಿತ್ನ ಪಂದ್. ಅಲ್ ಬಟನ್ ಆನ್ ಮಲ್ದುಜೆ ಪಂದ್. ಅದಕ್ಕೆ ಕೂಡ ಕಾಲ್ ಮಲ್ತುದು ನೀರು ಓಂಡು ಓಲ್ ಬರೋದುಂಡು, ಈ ದಾದ ಮಲ್ತಕ್ಕೆ ಉಲ್ಲೆರ್. ಬೊಕ ತೂನಗ ಖಾಲಿ ನಾವು ಮಿತ್ತ್ ಮಲ್ಪರೆ, ಮಿತ್ತ್ ಮಲ್ತುದು ಖಾಲಿ ಕುಲೋಂದಿನಿ. ಅವು ಗ್ರೀನ್ ಕಲರ್ದ ಬಟನ್ ಒತ್ತುದಿನಿ ಇಜ್ಜಿ, ಇತ್ತೆ ಒತ್ತಿನಿ. ಪೊಕ್ಕಡೆ ವೇಸ್ಟ್ ಆಂಡ್, ಟೈಮ್ ವೇಸ್ಟ್ ಆಂಡ್. ಇತ್ತೊತ್ತು ನೀರು ಜಿಂಜಿದು ಪೋತು ಎಲ್ಲ ಪೋತು. ದಾದ ಅನ್ಪೇರು ತೂಕ. ಓಲಾರು ಬಲೆ ಬಲೆ ಎದುರು ಬಲೆ ಬಲೆ. ಕುಡನ್ ಸಲ ಬಲ್ಲೆ. ಮೌನ ಪ್ರಾರ್ಥನೆ ಇತ್ತೆ. ಎಕಡೆ ಬಗುಲು ಯಾರಿತ್ತೆ? ಬಗಲ್ ರೇಪು ಜೀರೆಗ್ ಹಾಯ್ ಹಾಯ್ ಬರೋಂದಿಲ್ಲೇರು. ಮೇರೆ ಮ್ಯಾನ್ ಚಾ ಬರೋಂತೀನಿ ಗ್ಲಾಸ್ ಇಡು. ಯಾನು ನೀರು ಚಾಲ್ ಮಲ್ಪರೆ ಪೋಯಿನಿ, ಅವು ನೀರು ಚಾಲೆ ಆಯ್ಜಿ. ಅವೇರ್ ಆಂಟಿ ಬಂದು ಟಾಟಾ ಬಾಡ್ ನೆಟ್ಟೆ ಉಲ್ಲೇರ. ಅವು ಗೇಟ್ ನಮ್ಮ ಪಾಡುದು ಎಂತ ಮಂದಿರ ಇತ್ತು ಬೊಕ್ಕ ಪಕ್ಕ ನೆನಪಾಯಿ. ಅಪ್ಪಣ ಎನ್ನದಾಲ ತಪ್ಪತ್ತು. ಯಾನ್ ಅಲ್ಲಿ ಬಟನೇ ಪಾಡ್ದುಜಿ ನೆನ್ನು ತಿಂದೆ, ಬಟನೇ ಆನ್ ಮಲ್ದಿಜಿ ಪಂದ್ ಎನ್ನ ಮಂಡೇಡು. ಎನ್ನದಾಲ ತಪ್ಪತ್ತು. ಮೊಗಲ್ ಮೂಲ್ ಗೇಟ್ ವಾಲ್ ಬಂದ್ ಮಲ್ತದಿತ್ತಿ, ಅಂಚಾದ್ ನೀರು ಪೋತುಜೋ. ಯಾನ್ ಬಟನೇ ಪಂಡ ಓರೋರ ಮಂಡೆ ಅಂಚೊಪ್ಪುನ ಬಟನ್ ಚಾನ್ ಚಾಲ್ ಮಲ್ದುಜಿ ದೆನ್ನುದಿನಿ ಯಾನ್. ಸೊ ಎನ್ನ ಮಂಡೆ ಬ್ರಿಲಿಯಂಟ್ ಉಂಡುಂದಾಂಡ. ಇನಿ ಮೋದಿಜಿ ಬರ್ರೆತೆ. ಅಂಚ ಯಾನ್ ಒಂಜಿ ಹೆಲಿಕಾಪ್ಟರ್ ಬತ್ತುಂಡು, ಹೆಲಿಕಾಪ್ಟರ್ಡ್ ಮೋದಿಜಿ ಉಲ್ಲೆರ್ ಪಂದ್ ವೀಡಿಯೋ ಮಲ್ಪರೆ ಪೋಯಿನಿ. ಆಂಡ ಎಂಕ್ ಅವು ದೊಂಬುಡು ಫ್ರಂಟ್ ಕ್ಯಾಮರಾ ಆನ್ ಆತಿನ ಗೊತ್ತೇ ಇಜ್ಜಿ. ಗುಡ್ ಈವ್ನಿಂಗ್ ಅಜ್ಜೆ ಹತ್ತಿರ ಸರಿ ತುಲ ಈಗ ಅಜ್ಜೆ. ಗುಡ್ ಈವ್ನಿಂಗ್. ದಾದ ಗೊತ್ತುಂಡೆ, ಎಂಕುಲು ದೂರ ಪೋಪಿನ ಗೊತ್ತುಂಡೆ? ಗೊತ್ತಿಪ್ಪು ಏನ ಉಂದು ಪ್ಲೇಸ್ ನನಗಲ ಗೊತ್ತಿಪ್ಪು, ಯಾನ್ ಪೇಂಟೆ ಪೋಪಿನ ಪಂದ್. ಎಂಕುಲು ಪೇಂಟೆ ಪೋಪಿನ ದಾಯೆ ಗೊತ್ತುಂಡೆ ಇನಿ? ಇನಿ ದಾಯೆ ಪಂಡ ಎಂಗಲಡ್ ಮಸ್ತ್ ಪರ್ಂದುಂಡು. ಆ ಪರ್ಂದು ಪರ್ಂದುದು ಪೂರ ಹಾಳಾವೊಂದುಂಡು. ಎದುರುಡು ರಿಕ್ಷೆಲ ಬರೊಂದುಂಡು. ಐಕ್ ಉಂದುಕು ದುಂಬು ಕೂಡ ಬನ್ಸ್ ಮಲ್ಪುಗ ಅಂಚ. ಬನ್ಸ್ಗ್ ಮಲ್ಪರೆಗ್ ಕೆಲವು ಪೂರ ಐಟಮ್ಸ್ ಬೋಡತ್ತೆ. ಅವೇನು ಕಂಡ್ರೆ ಎಂಕುಲು ಇತ್ತೆ ಪಿದಾರ್ದಿನಿ. ಸೊ ಇತ್ತೆ ಅವು ಎನ್ನವ ಪತ್ತಿರ ಪೂರ ಓಲೋಲ ನಂದು ಎದುರು ಪಿರವುಡು ಗಾಡಿ ಬತ್ತು ಬತ್ತುದು. ಸೊ ಇತ್ತೆ ಬನ್ಸ್ ಮಲ್ಪರೆಗ್ ಪೋ ಎಂಕ್ಲಾಗ್ ಸನಾರೆಗ್ ಪೋಪಿನಿ. ಬನ್ಸ್ಗ್ ಹಿಟ್ಟು ಕಲತ್ ದೀತೆ ಯಾನ್. ಒಂದು ಕಲತ್ನಗ ಪೂರ ಯಾನ್ ವೀಡಿಯೋ ಮಲ್ದಿಜಿ. ಪಂಡ ಮಾತೆರ್ಗ್ಲ ಗೊತ್ತುಂಡತೆ. ಪೇರ್ ಉಂದು ಪರ್ಂದ್, ಸಕ್ಕರೆ, ದೈ ಪಾಡ್ದ್ ಮಿಕ್ಸ್ ಮಲ್ತುದು, ಬೊಕ ಚೂರು ಸೋಡಗಾರ್, ಒಂಚೂರು ಉಪ್ಪು ಪಾಡ್ದು, ಬೊಕ ಮೈದಾ ಪಾಡ್ದು ನಮ್ಮ ಚಪಾತಿಗೆ ಎಂಚ ಕಲಪು ಅಂಚ ಕಲತ್ ದೀತೆ. ಇತ್ತೆ ಉಂದು ಗಟ್ಟಿ ಉಂಡು. ಬೊಕ ಎಲ್ಲ ಉಂದು ಎಲ್ಲ ಕಾಂಡೆಗ್ ಯಾನ್ ದುಮ್ನಾನಿ ಮಲ್ತ್ ದೀತೀನಿ. ನನ ಉಂದು ಎಲ್ಲ ಕಾಂಡೆ ಆನಗ ಕೂಡ ನೀರು ನೀರು ನೀರ್ದ ಲೆಕ್ಕ ಆಪುಂಡು. ಒಂಚೂರು ಗಟ್ಟಿ ಕಲತ್ ದೀತೆ. ಬೊಕ ಎಲ್ಲ ಕಾಂಡೆ ಮಲ್ಪೊಡು. ಎಲ್ಲ ಕಾಂಡೆ ಲೆಕ್ಕದ ಮಲ್ಪೊಡು, ಉದಾಸೀನ ಆಪುಂಡತೆ. ಐಕ್ ದುಮ್ನಾನಿ ರೆಡಿ ಮಲ್ತ್ ದೀತೀನಿ. ಒಂಚೂರು ಸೋಡಗಾರ್ಲ ಪಾಡ್ಲೆ. ನೀರು ಪಾಡೊಡ್ಚವೆ ಬೆಲ್ಲ ಪಾಡ್ನಂಡ ಬೆಲ್ಲಲ ಪಾಡೊಲಿ ಎಂಕ್ ಆಂಟಿ ಬಂಡೇರು ಬೆಲ್ಲ ಪಾಡ್ರೆಗ್ ಎನ್ನೊಂಜಿ ಆಂಟಿ ಉಲ್ಲೆರ್ ಆರ್ ಆಂಡ ಯಾನ್ ಬೆಲ್ಲ ಪಾಡ್ದಿಜಿ ಸಕ್ಕರೆ ಪಾಡಿಯೆ ಬೊಕ ನಿಕಲೆಗ್ ಗೋಧಿ ಹಿಟ್ಟುಡ್ಲ ಮಲ್ಪೊಲಿಗೆ ಆರೆ ಪನ್ನೆ ಎಂಕ್ ಅತ ಮುಟ ಗೊತ್ತುಜ್ಜಿ ಗೋಧಿ ಹಿಟ್ಟುಡು ಮಲ್ಪೊಡು ಪಂದ್. ಸೊ ಇಂಚ ರೆಡಿ ಮಲ್ತುದು ಇತ್ತೆ ನನ ಎಲ್ಲೆ ಕಾಂಡೆ ಮಲ್ಪುನು. The next day. Good morning, good morning. ತುಲೆ ಬನ್ಸ್ಗ್ ಕೊಡೆ ರೆಡಿ ಮಲ್ತುದು ಇತ್ತೈತೆ ಇನಿ. ನಮ್ಮ ಒಂದು ಹಿಟ್ಟು ಪಾಡ್ದು ಕಲಪ್ಪುನೆ ಇರ್ದು ಇಂಚ ಎಣ್ಣೆ ಪಾಡ್ದು ಒಂಚೂರು ಇಂಚ ಬೊಟ್ಟುಂಡ ಲಾಯ್ಕ್ ಆಪುಂಡು ದಾಯೆ ಪನ್ಲೆಗೆ ಇಜ್ಜಿ ನೈಟ್ ಪೂರ ಹಿಟ್ಟು ಬುಡ್ದು ಎಣ್ಣೆ ಪೂರ ಕಪ್ಪು ಕಪ್ಪು ಆಪುಂಡು ಶೇಪ್ ಓಲು ಪೋಂಡಾವೆ ಬನ್ಸ್ದ ಟೇಸ್ಟ್ ಬತ್ತುಂಡ ಯಾವ ಅವಳು ಬನ್ಸ್ ಮಲ್ದಿನ ಉಂಡು ಅವಳೆಲ್ಲ ಬನ್ಸ್ ಮಲ್ದಿನ. ಆತ್ ಬನ್ಸ್ ರೆಡಿ ಮಲ್ತುದೀತೆ ಬಿಟ್ಟು. The next day. Hello guys. Hello guys, hello guys. Hello guys, ಇನಿ ಎನ್ನ ಅಕ್ಕ ವಾಶ್ ಮಲ್ತೊಂದುಲ್ಲೋ. ಅವು ರಡ್ಡ್ ದಿನದ ಕುಂಟು ಬಿಲ್ಲು ಮಸೂಲೆ ರಾಸಿಂದು ನಾನು ಕೋಡೆ ಬನ್ಸಿರ್ದು ಡೈರೆಕ್ಟ್ ಇನಿಯಲ್ಲ ಐತೀನಿ ಬೊಕ ಕೋಡೆ ಬ್ಲಾಗ್ ಮಲ್ದಿತ್ತು ಒಂದು ಕೋಡೆ ಜೋರು ಕೆಕ್ಕಿಲ್ ಬೇನೆ ಐಕ್ ಬನ್ಸಿರ್ದು ಡೈರೆಕ್ಟ್ ನೆಕ್ಸ್ಟ್ ಡೇ ಬಂದು ಮಾರೆ ಕುಂಟಾರ್ದಿನ ರಡ್ ರಡ್ಡು. ಇತ್ತೆ ಕುಡಂಜಿ ರೆಸಿಪಿ ಈಸಿ ರೆಸಿಪಿ ಯಾನ್ ಜಾಸ್ತಿ ಒಯ್ಪುಜಿ. ನಮ್ಮ ನೀರುಳ್ಳಿ ಬಜ್ಜಿಗೆ ಪೂರ ಇಂಚ ರೆಡಿ ಮಲ್ತು ಕಲತ್ಗೆ ತೊಂದೆ ತುಲೆ ನೀರುಳ್ಳಿ ಚೂರು ಉಪ್ಪು ಚೂರು ಮುಂಚಿದ ಪೊಡಿ ಪಾಡ್ದೆ ಯಾನ್ ಐಡ್ ಬೊಕ ತಿತ್ತಿ ಬೇಪಾದಿಗೆ ತೊಂದೆ. ನೆತ್ತ ಪುದರ್ದಾದ ಗೊತ್ತುಂಡೆ ಆನಿಯನ್ ಎಗ್ ಬೋಂಡ ಬಂದು ನಂದು ಆನಿಯನ್ ಎಗ್ ಬೋಂಡ ಇಂಚ ಪಾಡ್ದು ಇಂಚ ಪಾಡ್ದು ನೆಕ್ ಇಂಚ ಲಾಡದ ಲೆಕ್ಕ ಮಲ್ಪು ಅಲ್ಲಿ ಮೂಲು ಮಲ್ತುಗೆ ತೊಂದೈತೆ ಅಂಚ ಲಾಡದ ಲೆಕ್ಕ ಮಲ್ತುದು ಎಣ್ಣೆ ಬಿಡ್ಪಿನ ಸಿಂಪಲ್ ದಾಲ ಬಂದಿಜ್ಜಿ. ಚೂರು ಗಟ್ಟಿ ಮಲ್ಪಲೆ ಎಣ್ಣೆ ಚೂರು ನೀರಾಂಡ್ ಒಂಜೊಂಜಿ ರಡ್ಡು ಮಲ್ಪೊಂದು ಹಿಟ್ಟು ಕರೆಕ್ಟ್ ತೆಮ್ಮ ಕೊರೊಂದು ತಿಂದ್ರೆ ಬರಲಿ ಒಂದು ಮಲ್ಪುನು ಎಣ್ಣೆ ಬಿಡ್ಪಿನ ಆತೇವೆ. ಅವು ಹೋಯ್ತು ನೋಡ. ದಾದ? ಇತ್ತೇತುಂಡು ಪತ್ತುಂಡಾ? ಹ್ಞೂ. ಎಣ್ಣೆ ಬೆಚ್ಚದಿವಡ. ಇತ್ತಿನ ಮಲ್ತಿಪಿನ ಅದಿಲ್ಲ. ಬೊಕ್ಕ ವನಸಗ ರಾತ್ರೆ. ಇಂಚ ರೆಡಿ ಮಲ್ತುದು ತಿನೇನು ಇಂಚ ಎಣ್ಣೆ ಫ್ರೈ ಮಲ್ತು ತಲೆ ಇಂಚ ಬರ್ಪುಂಡು ಫ್ರೈ ಮಲ್ತಿನ ಬೊಕ ತಿನ್ಪಿನಿ ಸ್ನ್ಯಾಕ್ಸ್ ದ ಲೆಕ್ಕ ಆತೆ ಸಿಂಪಲ್. ಯಾನು ಒಂದು ವೀಡಿಯೋನು ಇಡೀಗೆ ಎಂಡ್ ಮಲ್ಪುವೆ. ಯಾನು ಜಾಸ್ತಿ ಪಂಡ ಎಂಕ್ ಒಂದು ವೀಡಿಯೋ ದಾಲ ಮಲ್ಪರೆ ಆತುಜ ಅವು ಅರ್ಧಂಬರ್ಧ ಮಾತುನು ವೀಡಿಯೋ. ನೆಕ್ಸ್ಟ್ ವೀಡಿಯೋ ಯಾನ್ ಎಡ್ಡೆ ವೀಡಿಯೋ ಬರ್ಪೆ ಬಂದು ಎನ್ನುದೆ ಯಾನು. ಓಕೆ, ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಮಾತೆರೆಗ್ಲ ಬಾಯ್ ಬಾಯ್.